ಹಲೋ ಫ್ರೆಂಡ್ಸ್, ಎಂಚೊಲ್ಲರು ಮಾತಿರಲ್ಲ. ಇನಿ ನಾನೊಂಜಿ ಚಿಕನ್ ಹರಿಯಾಳಿ ಪನ್ಪಿನ ರೆಸಿಪಿ ಮಲ್ತೊಂದುಲ್ಲೆ. ಏರ್ ಮಾತ ಚಾನೆಲ್ನು ಸಬ್ಸ್ಕ್ರೈಬ್ ಮಲ್ತಿದ್ದಾರ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಬೆಲ್ ಐಕಾನ್ ಕ್ಲಿಕ್ ಮಲ್ಪ್ಲೆ. ನಿಕ್ಲೆಗೆ ಪೂರಾ ವೀಡಿಯೋದ ನೋಟಿಫಿಕೇಶನ್ ಬರ್ಪುಂಡು. ವೀಡಿಯೋನು ಕಡೆ ಮುಟ್ಟ ತೂವೊಂದು ಸಪೋರ್ಟ್ ಮಲ್ಪ್ಲೆ ಪನ್ನೊಂದು ಈ ರೆಸಿಪಿನ ಶುರು ಮಲ್ಪುಗ. ನಾನು 1 ಕಿಲೋ ಕೋರಿನ ಕ್ಲೀನ್ ಮಲ್ತಿದ್ದೆ ತೊಂದೆ. ಅವಿನಿತ್ತು ಫಸ್ಟ್ ಮ್ಯಾರಿನೇಷನ್ಗೆ 5 ಸ್ಪೂನು ಕೊಜಪ್ಪು ಪಾಡ್ದು, ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್, ಅರ್ಧ ಸ್ಪೂನು ಮಂಜಳದ ಪೊಡಿ, 1 ಸ್ಪೂನು ಉಪ್ಪು ಪಾಡ್ದು ಸೋಕು ಮಿಕ್ಸ್ ಮಾಡ್ತದೆ. ಅರ್ಧ ಗಂಟೆಗೆ ದೀವೋಡು ಐದು ಬೊಕ್ಕ ನಮ್ಮ ಸೆಕೆಂಡ್ ಮ್ಯಾರಿನೇಷನ್ ರೆಡಿ ಮಾಡ್ಬೋದು. ಮುಲ್ಪ ನಮ್ಮ ಕಟ್ ಮಲ್ತೀತಿನ ನೀರುಳ್ಳಿನ ಡೀಪ್ ಫ್ರೈ ಮಂತದೆ ತೊಂದ. ಇತ್ತೆ ಸೆಕೆಂಡ್ ಮ್ಯಾರಿನೇಷನ್ ಮಲ್ಪರೆ ಒಂಜಿ ಮಿಕ್ಸರ್ ಗ್ರೈಂಡರ್ಗ್ ಪುದೀನ ಸೊಪ್ಪು, ಕೊತ್ತಂಬರಿ ಸೊಪ್ಪು, ಕಾಯಿ ಮುಂಚಿ, ಗೋಡಂಬಿ ಬೊಕ್ಕ ಫ್ರೈ ಮಲ್ತೀತಿನ ನೀರುಳ್ಳಿ ಪಾಡ್ದು ನೈಸ್ ಪೇಸ್ಟ್ ಮಲ್ಪೊಡು. ಇತ್ತೆ ರೆಡಿ ಆತಿನ ಪೇಸ್ಟ್ನು ಚಿಕನ್ಗೆ ಪಾಡ್ದು ಸೋಪ್ ಮಿಕ್ಸ್ ಮಲ್ತದು 1 ಗಂಟೆ ದೀವೊಡು. ಒಂಜಿ ಕಡಾಯಿಗೆ 4 ಚಮಚ ಎಣ್ಣೆ ಪಾಡ್ದು ಮ್ಯಾರಿನೇಟ್ ಮಲ್ತದೀತಿನ ಚಿಕನನ್ನು ಬೇಯಿಪೋಡು. ಇತ್ತೆ ನಮ್ಮ ರುಚಿಗೆ ಬೋಡ್ತಿನಾತ ಉಪ್ಪು ಪಾಡೋನುಡು. ಕೋರಿಗೆ ಆಲ್ರೆಡಿ ನಮ್ಮ ಉಪ್ಪು ಪಾಡ್ದ ಮ್ಯಾರಿನೇಷನ್ ಮಲ್ಪನಾಗ ಅಂಚೆ ಅದು ನಮ್ಮ ಚೂರು ತೂದು ಪಾಡೋನು. 1 ಸ್ಪೂನು ಕೊತ್ತಂಬರಿ ಪೊಡಿ, ಅರ್ಧ ಸ್ಪೂನು ಜೀರಾ ಪೊಡಿ, ಅರ್ಧ ಸ್ಪೂನು ಗರಂ ಮಸಾಲ, ಅರ್ಧ ಸ್ಪೂನು ಬ್ಲ್ಯಾಕ್ ಪೆಪ್ಪರ್ ಪಾಡೋಡು. ಫೈನಲ್ ಅದು ನಮ್ಮ ಇತ್ತ ಒಂಜಿ ಅರ್ಧ ಲಿಂಬೆ ಪುಳಿನ ಕಟ್ ಮಾಡ್ತದೆ. ಐತ ನೀರು ಪಾಡೋಡು. ಇತ್ತ ನಮ್ಮ ಚಿಕನ್ ಹರಿಯಾಳಿ ರೆಡಿ ಆತನು. ನಮ್ಮ ಅವೇನು ಪ್ಲೇಟಿಂಗ್ ಮಲ್ಪುಗ. ಫ್ರೆಂಡ್ಸ್, ನಿಕುಲ್ಲ ಅವರ ಈ ರೆಸಿಪಿನ ಟ್ರೈ ಮಲ್ಪಲಿ, ಭಾರಿ ಸೋಕ್ ಹಾಪೋಡು. ಅಂಚೆನೆ ಏರ್ ಮಾತ ಸಬ್ಸ್ಕ್ರೈಬ್ ಮಲ್ತಿದ್ದಾರ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲಿ. ನಿಕುಲ್ಲ ಫ್ರೆಂಡ್ಸ್ ನಕ್ಲಾಗಿ ಶೇರ್ ಮಲ್ಪಲಿ. ನಾನೊಂಜಿ ಹೊಸ ವೀಡಿಯೋದೊಟ್ಟಿಗೆ ತಿಕ್ಕಗ.